ಹಾಯ್ ಮಾತಾಗಲಿಲ್ಲ ನಮಸ್ಕಾರ ಯಾನ್ ನಿಕಲ್ನ ಪೃಥ್ವಿ ಅಂಬರ್ ಪಾತ್ರನಲ್ಲೇ ಫೆಬ್ರವರಿ 14ನೇ ತಾರೀಕು ತುಳು ಚಿತ್ರರಂಗಕ್ಕೆ ಬಾರಿ ಮಲ್ಲ ಒಂಜಿ ದಿನ ಅಂತ ಬನ್ನೋಲಿದೆ ಪಂಡ 5 ವರ್ಷದೊಂಬು ತುಳು ಚಿತ್ರರಂಗದ ಸುರುತ ಚಿತ್ರ ಎನ್ನ ತಂಗಡಿ ರಿಲೀಸ್ ಆಯ್ನ ದಿನ ಪಂಡ ಫೆಬ್ರವರಿ 14ನೇ ತಾರೀಕು ಇತ್ತೆ 5 ವರ್ಷದ ದಿನಾಚರಣೆಯನ್ನು ಸಂಭ್ರಮಾಚರಣೆಯನ್ನು ಬಾರಿ ಒಂಜಿ ಅರ್ಥಪೂರ್ಣವಾಯಿನ ರೀತಿ ನಡಪರಗೊಂಡಿದೆ ಪಂಡ ಪೋಯಿ ವರ್ಷ ತುಳು ಚಿತ್ರರಂಗದ ಒಂಜಿ ಕ್ರಾಂತಿ ಮಂತಿನಂಚಿನ ಚಿತ್ರ ಎನ್ನ ಆತ್ಮೀಯ ಸ್ನೇಹಿತೆ ವೆರಿ ಟ್ಯಾಲೆಂಟೆಡ್ ರೂಪೇಶ್ ಶೆಟ್ಟಿ ಡೈರೆಕ್ಟ್ ಬೊಕ್ಕ ಆ್ಯಕ್ಟ್ ಮಂತಿನಂಚಿನ ಫಿಲ್ಮ್ ಗಿರ್ಗಿಟ್ ಬಾರಿ ಮಲ್ಲ ಹಿಟ್ ಆದಿತ್ತು ಇತ್ತೆ ರೂಪೇಶ್ನ ತಂಡದ ರಡ್ಡನೇ ಸಿನಿಮಾ ಗಮ್ಜಾಲ್ ಸರಿಯಾದ ಫೆಬ್ರವರಿ 14ನೇ ತಾರೀಕು ರಿಲೀಸ್ ಆಯ್ರಂಡು. ಸೊ ತುಳು ಚಿತ್ರರಂಗದ 5ನೇ ವರ್ಷದ ಆಚರಣೆ ಬಾರಿ ಪೊರ್ಲುಡು ನಡಪರಂಡು ದೈದಿದ್ದು ಮಾತ ತುಳು ಬೇರೆ ಬತ್ತದ ಈ ಒಂದು ಚಿತ್ರಣದ ಓಡು ಖಂಡಿತವಾದ್ಲ ಗಿರ್ಗಿಟ್ ಎಂಚನಿಕ್ಲೆ ಇಷ್ಟ ಆತನ ಗಮ್ಜಾಲ ಆತನಿಕ್ಲೆ ಖಂಡಿತವಾದ್ಲ ಇಷ್ಟ ಆಗುಂಡೆ ಬಣ್ಣ ಆತ ಪೊರ್ಲು ಮಲ್ಪೇರು ರೂಪೇಶ್ನ ತಂಡ. ಸೊ ದೈದಿದ್ದು ಮಾತಕ್ಲ ಬಲೆ ಗಮ್ಜಾಲ್ ಸಿನಿಮಾನು ತುಳು ಚಿತ್ರರಂಗದ 5ನೇ ವರ್ಷದ ಒಂಜಿ ಸಂಭ್ರಮಾಚರಣೆಗೆ ಮಾತಕ್ಲ ಪಾಲ್ಪಡೆಲೆ ಅಂತ ಕೇಳಿದ್ರೆ ರೂಪೇಶ್ ಆ್ಯಂಡ್ ಟೀಮ್ ಗಮ್ಜಾಲ್ ಆಲ್ ದ ವೆರಿ ಬೆಸ್ಟ್.